ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/7/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ನಿಕುಳಿತ್ತೆ ಭವಿಷ್ಯ 21 ಜನ್ಮಗಾದ ಮುಲ್ಪನೆ ವಿದ್ಯೆನು ಓದೋಡಾಪುಂಡು. ಮುಳ್ಳುರ್ದು ಸುಗಂಧ ಭರಿತ ಪೂವಾಡಾಪುಂಡು. ದೈವಿ ಗುಣಕುಲಿನ ಧಾರಣೆ ಮಲ್ತದ್ದು ಬೇತಕ್ಲೆಗ್ಲ ಮಲ್ಪೋಡಾಪುಂಡು. ಪ್ರಶ್ನೆ: ವಾ ಜೋಕ್ಲನ ಬುದ್ಧಿದ ಬೀಗ ನಂಬರ್ ವಾರ ದೆತ್ತೊಂದು ಪೋಪುಂಡು? ಉತ್ತರ: ಏರು ಶ್ರೀಮಂತರ್ಲಕ ನಡತೊಂದು ಉಪ್ಪೇರು, ಪತಿತ ಪಾವನ ಬಾಬನ ನೆನಪುಡು ಉಪ್ಪೇರು, ವಿದ್ಯೆನು ಓದವನಕ್ಲನ ಜೊತೆಗೆ ಏರ್ನ ಬುದ್ಧಿಯೋಗ ಉಪ್ಪುಂಡು, ಆಕಲ್ನ ಬುದ್ಧಿದ ಬೀಗ ದೆತ್ತೊಂದು ಪೋಪುಂಡು. ಬಾಬಾ ಪನ್ಪೇರು ಜೋಕ್ಲೆ ಅಭ್ಯಾಸ ಮಲ್ಪುಲೆ, ಎಂಕ್ಲ ಆತ್ಮ ಸಹೋದರ ಸಹೋದರ ಅದುಲ್ಲ, ಬಾಬರ್ದ ಕೇನುವ ಆತ್ಮಾಭಿಮಾನಿ ಅದಕ್ಕೇನ್ಲೆ ಅಂಚೆನೆ ಬೇತಕ್ಲೆಗ್ಲ ಪನ್ಲೆ, ಅಪಗ ಬುದ್ಧಿದ ಬೀಗ ದೆತ್ತೊಂದು ಪೋಪುಂಡು. ಓಂ ಶಾಂತಿ. ಬಾಬಾ ಜೋಕುಲೆಗ್ ತೆರಿಪವೇರು ಜೋಕುಲೆ ಮುಲ್ಪ ಕುಳ್ಳುನಗ ಕೇವಲ ಶಿವ ಬಾಬನ ನೆನಪುಡತ್ತು ಪಂಡ ನೆನಪುಡುಪ್ಪುನತ್ತು ಅವು ಕೇವಲ ಶಾಂತಿ ಆಂಡ್ ಆಂಡ ಸುಖಲ ಬೋಡಾಪುಂಡು. ಆಯ್ನದವರ ನಿಕುಲು ಶಾಂತಿ ಇಡುತ್ತದಲ ಉಪ್ಪೊಡು. ಬೊಕ್ಕ ಸ್ವದರ್ಶನ ಚಕ್ರಧಾರಿಯಾದ ರಾಜಧಾನಿಯನ್ನು ನೆನಪು ಮಲ್ಪೊಡು. ನಿಕುಲು ನರದು ನಾರಾಯಣ ಅತ್ತಂಡ ಮನುಷ್ಯರದು ದೇವತೆಯರೆಗಾದ ಪುರುಷಾರ್ಥ ಮಲ್ಪರ ಮುಲ್ಪ ಭಲೆ ಎರಡ ಏತಾಂಡಲ ದೈವಿಗುಣಕುಲು ಉಪ್ಪಡ ಆಂಡಲ ದೇವತೆಲು ಬಂದು ಪನ್ಪುಜೀರು. ದೇವತೆಲು ಉಪ್ಪುನನೆ ಸತ್ಯಗೊಟ್ಟು ಈ ಪ್ರಪಂಚಡು ಮನುಷ್ಯರಿಗೆ ಸ್ವರ್ಗದ ಬಗ್ಗೆ ಗೊತ್ತಿಜ್ಜಿ. ನಿಕುಲು ತೆರಿಯೊಂದಾರು ಹೊಸ ಪ್ರಪಂಚಕ್ಕೂ ಸ್ವರ್ಗ ಪರತು ಪ್ರಪಂಚಕ್ಕೂ ನರಕ ಬಂದು ಪನೊಡಾಪುಂಡು. ಇಂದು ಸಹ ಭಾರತವಾಸಿಲಿಗೆ ಗೊತ್ತುಂಡು. ವಾ ದೇವತೆಲು ಸತ್ಯಗೊಟ್ಟು ರಾಜ್ಯ ಮಲ್ತೊಂದಿತ್ತರೋ ಆಕಲ್ನ ಚಿತ್ತೋಳು ಭಾರತಡೆ ಉಂಡು. ಮೊಕಲು ಆದಿಸನಾತನ ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲೇರು. ಭಲೆ ಆಕಲ್ನ ಚಿತ್ರನು ಪಿದೈ ದೇಶಗು ಪೂಜೆಗಾದು ದೆತೊಂದು ಪೋಪೆರು. ವಿದೇಶಗು ಒಲ್ಪಗೆ ಪೋಪೆರು ಪಂದಿತ್ತಂಡ ಪೋದು ಮಂದಿರನು ಕಟ್ಟವರು. ಪ್ರತಿಯೊಂಜಿ ಧರ್ಮದಕುಲು ಓಡೆಗೆ ಪೋಂಡಲ ತಮ್ಮ ದೇಶದ ಚಿತ್ರನೇ ಪೂಜೆ ಮಲ್ಪೇರು. ವಾವಾ ಹಳ್ಳಿರು ವಿಜಯ ಪಡೆಪೇರು ಅಲ್ಪ ಚರ್ಚನ್ನು ನಿರ್ಮಾಣ ಮಲ್ಪೇರು. ಪ್ರತಿಯೊಂಜಿ ಧರ್ಮದ ಚಿತ್ರಳ ತಮ್ಮ ತಮ್ಮ ಪೂಜೆಗಾದು ದೇವೊಂದುಪ್ಪೇರು. ಎಂಕುಲೆ ದೇವಿ ದೇವತೆ ಆದಿತ್ತ ಪಂದು ಸುರುಕು ನಿಕಲೆಗ್ಲ ತೆರಿದಿಚ್ಚಂಡು. ನಿಕಲವೇ ಬೇತೆ ಪಂದು ತೇರಿದ ಆಕಲ್ನ ಪೂಜೆ ಮಲ್ತೊಂದುಪ್ಪೇರು. ಪಂಡ ಆಕಲ್ನ ಆಕಲೇನ ಬೇತೆ ಪಂದು ತೇರಿದು ಪೂಜೆ ಮಲ್ತೊಂದುಪ್ಪೇರು. ಬೇತೆ ಧರ್ಮದಕ್ಲು ಪೂಜೆ ಮಲ್ಪೇರು. ಎಂಕಲ್ನ ಧರ್ಮ ಸ್ಥಾಪಕರು ಕ್ರಿಶ್ಚಿಯನ್ ಆದುಲ್ಲೇರು. ಎಂಕುಲು ಕ್ರಿಶ್ಚಿಯನ್ ಧರ್ಮದಕ್ಲಾದುಲ್ಲ ಅತ್ತಂಡ ಬೌದ್ಧಿ ಆದುಲ್ಲ ಪಂದ ಆಕಲಿಗೆ ತೆರಿದುಪ್ಪುನ. ಅಂಡ ಹಿಂದೂಲು ಮಾತ್ರ ತನ್ನ ಧರ್ಮವನ್ನು ತೆರಿಯೋನಂದಿನ ಕಾರಣ ಆಕಲಿನ ಹಿಂದೂಲು ಬಂದು ಪಣದು ಬಿಡ್ತೇರು. ದೇವತೆಯನ್ನು ಪೂಜೆ ಮಲ್ಪೇರು. ಎಂಕುಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲು ಪನ್ಪುನ ತೆರಿಯೊಂದಿಜೇರು. ಎಂಕುಲು ಎಂಕುಲ ಹಿರಿಯರನ್ನು ಪೂಜೆ ಮಲ್ಪ ಬಂದು ಪನ್ಪೇರು. ಕ್ರಿಶ್ಚಿಯನ್ನರ ಅಂಡ ಒರಿ ಕ್ರೈಸ್ತನ ಪೂಜೆ ಮಲ್ಪೇರು. ಅಂಡ ಭಾರತವಾಸಿಲಿಗೆ ಮಾತ್ರ ಎಂಕುಲ ಧರ್ಮವು ಐನ ಏರು ಏಪ ಸ್ಥಾಪನೆ ಮಲ್ತೇರು ಎಂ ಪನ್ಪುನ ದಾದೆಲ್ಲ ತೆರಿಯೊಂದಿಜೇರು. ಬಾಬಾ ಪನ್ಪೇರು ಈ ಭಾರತದ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಪ್ರಾಯಲೋಪಾನಗ ಎಂಕುಲು ಕೂಡ ಸ್ಥಾಪನೆ ಮಲ್ಪೇರು ಬರ್ಪ. ಈ ಜ್ಞಾನ ಇತ್ತ ನಿಕುಲು ಜೋಕುಲ ಬುದ್ಧಿಡುಂಡು. ಸುರುಕು ಎಂಚಿನೆಲ್ಲ ತೆರಿಯೊಂದಿಜ್ಜಾನು ತೆರಿಯೋಣಂದನೆ ಭಕ್ತಿ ಮಾರ್ಗಡು ಚಿತ್ರದ ಪೂಜೆ ಮಲ್ತೊಂದಿತ್ತಾರೆ. ಈತ ನಿಕಲಿಗೆ ಎಂಕುಲು ಭಕ್ತಿ ಮಾರ್ಗಡತ್ತಂದೆ ಅತ್ತು ಪಂಡದ ತೆರಿದರು. ಈತ ನಿಕುಲು ಬ್ರಾಹ್ಮಣ ಕುಲಭೂಷಣರು ಅಂಚನೆ ಶೂದ್ರ ಕುಲತಕ್ಲೆಡ ಪಗಿಲು ರಾತ್ರದ ಅಂತರ ಉಂಡು. ಇಂದು ಸಹ ಈ ಸಮಯಡೆ ನಿಕುಲು ತೆರಿಯೊಂದರು. ಸತ್ಯಗೊಟ್ಟು ತೆರಿಯುಣುಜರು ಈ ಸಮಯಡೆ ನಿಕಲಿಗೆ ತಿಳುವಳಿಕೆ ತಿಕ್ಕೊಂಡು. ಬಾಬಾ ಆತ್ಮಲಿಗೆ ತಿಳುವಳಿಕೆ ಕೊರ್ಪೇರು. ಪರತು ಪ್ರಪಂಚ ಅಂಚನೆ ಹೊಸ ಪ್ರಪಂಚದ ಬಗ್ಗೆ ನಿಕುಲು ಬ್ರಾಹ್ಮಣರಿಗೆ ಮಾತ್ರನೇ ತಿಳಿದಂಡು. ಪರತು ಪ್ರಪಂಚಡು ಮಸ್ತ್ ಮನುಷ್ಯರು ಮುಲ್ಪಂತು ಮನುಷ್ಯರು ಏತ್ತು ಪೆಟ್ಟುಲಡೆ ಮಲ್ತೊಂದುಪ್ಪೇರು. ಇಂದು ಮುಳ್ಳುದ ಕಾಡ ಅದುಂಡು. ನಿಕುಲು ತೆರಿಯೊಂದಾರು ಎಂಕುಲ ಸಹ ಮುಲ್ಲಾದುಲ್ಲ. ಇತ್ತೆ ಬಾಬಾ ಎಂಕುಲಿನ ಹೂವಾದು ಮಲ್ತೊಂದುಲ್ಲೇರು. ಮುಲ್ಲಾದಿತ್ತನಕುಲು ಇತ್ತೆ ಸುಗಂಧ ಭರಿತ ಹೂವಾಯಿನ ದೇವತೆಲಿಗೆ ನಮನ ಮಲ್ಪೇರು. ಈ ರಹಸ್ಯ ಎಲ್ಲ ನಿಕುಲು ಇತ್ತೆ ತೆರಿಯೊಂದರು. ಎಂಕುಲೆ ದೇವತೆ ಆದಿತ್ತ ಐದು ಬೊಕ್ಕ ಇತ್ತೆ ಬತ್ತದು ಸುಗಂಧ ಭರಿತ ಬ್ರಾಹ್ಮಣ ಪಂಡ ಹೂವಾದುಲ್ಲ. ಬಾಬಾ ತೆರಿಪದಿರೆಂದು ಡ್ರಾಮಾ ಆದುಂಡು. ಸುರುಕಿ ಡ್ರಾಮಾ ಸಿನಿಮಾ ಇಂಚಿನೊಲು ಇಜ್ಜಾಂಡಿತ್ತೆ ಬೈದುಂಡು ದಾಯಗ ಬೈದುಂಡು. ದೇಪಂಡ ಬಾಬಾ ನಿಕುಲು ಜೋಕುಲಿಗ್ ತೆರಿಪೇರೆ ಸಹಜ ಆವಡು ಪಂದು. ಈ ವಿಜ್ಞಾನಲ ಸಹ ನಿಕುಲು ಜೋಕುಲೆ ಕಲ್ಪೊಡತ್ತೆ. ಬುದ್ಧಿಡಿಂದು ಮಾತ ವೈಜ್ಞಾನಿಕ ಸಂಸ್ಕಾರವನ್ನು ದೆತ್ತೊಂದು ಪೋಪಾರ. ಇಂದು ಸತ್ಯಗೋಕು ಕೆಲಸಕ್ಕೂ ಬರಪುಂಡು. ಪ್ರಪಂಚದ ಆಲ ಒಂಜೇ ಸಲ ಸಮಾಪ್ತಿ ಆಪುಜಿ. ಸಂಸ್ಕಾರವನ್ನು ದೆತ್ತೊಂದು ಪೋದು ಐದು ಬೊಕ್ಕ ಜನ್ಮ ಪಡೆಪೇರು. ವಿಮಾನನ್ನು ತಯಾರು ಮಲ್ಪೇರು. ಓವು ಕೆಲಸಕ್ಕೂ ಬರಪುನ ವಸ್ತುಲುಂಡು ಅವು ಮಾತಲ ತಯಾರಾಪುಂಡು. ಹಡಗುನು ತಯಾರು ಮಲ್ಪುನಕುಲ ಉಲ್ಲಿರು. ಅಲ್ಪ ಹಡಗುಲು ಕೆಲಸಕ್ಕೆ ಬರಪುಜಿ. ಭಲೆ ಏರಾಂಡಲ ಹಡಗು ಮಲ್ಪನಕುಲು ಜ್ಞಾನ ದೇತೊನಡು ದೇತೊಂದೆಪ್ಪಡು ಅಂಡ ಆಕಲ ಸಂಸ್ಕಾರ ಕೆಲಸಕ್ಕೆ ಬರ್ಪುಜಿ. ಅಲ್ಪ ಹಡಗುದ ಅವಶ್ಯಕತೆ ನೆಪ್ಪುಜಿಂದು ಡ್ರಾಮುಡು ಇಜ್ಜಿ. ಹಾ ವಿಮಾನ ವಿದ್ಯುತ್ ಇಂದೆತ್ತ ಅವಶ್ಯಕತೆ ಉಪ್ಪುಂಡು. ಐತ ಅನ್ವೇಷಣೆ ಮಲ್ತೊಂದುಪ್ಪೇರು ಅಲ್ಪೊರ್ದು ಜೋಕುಲು ಕಲ್ತೊಂದು ಬರ್ಪೇರು. ಇಂದು ಮಾತ ಪಾತೆರಳು ಇತ್ತೆ ನಿಕಲ ಬುದ್ಧಿಡು ಮಾತ್ರನೇ ಉಂಡು. ಎಂಕ್ಲು ಹೊಸ ಪ್ರಪಂಚಗಾದು ಓದುವ ಬಾಬಾ ಎಂಕ್ಲೆಗ್ ಭವಿಷ್ಯ 21 ಜನ್ಮಗಾದು ಓದವೇರು. ಎಂಕ್ಲು ಸ್ವರ್ಗವಾಸಿಯರಗಾದು ಪವಿತ್ರ ಆವೊಂದುಲ್ಲ. ಸುರುಕು ನರಕವಾಸಿಯಾದಿತ್ತ ಪಂದು ನಿಕಲೆ ತೀರಿದರು ಅಂಚಿ ಇಂಚಿನಕ್ಲು ಸ್ವರ್ಗವಾಸಿಯರು ಪಂದು ಮನುಷ್ಯರು ಪನ್ಪೇರು. ಅಂಡ ಎಂಕುಲು ನರಕೊಡಿತ್ತ ಪಂದು ತೆರಿಯುನುಜೇರು. ಬುದ್ಧಿದ ಬೇಗ ದೆಪ್ಪುಜಿ. ನಿಕುಲು ಜೋಕುಲಿಗ್ ಇತ್ತೆ ನಿಧಾನ ನಿಧಾನವಾದ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಬುದ್ಧಿದ ಬೇಗ ದೆತ್ತೊಂದುಂಡು. ಏರು ಶ್ರೀಮಂತಲಕ ನಡಪಿರೋ ಬೊಕ್ಕ ಪತಿತ ಪಾವನ ಬಾಬನು ನೆನಪು ಮಲ್ಪಿರೋ ಅಕಲ್ನ ಬುದ್ಧಿದ ಬೇಗ ದೆತ್ತೊಂದುಂಡು. ಬಾಬಾ ಜ್ಞಾನವನ್ನು ಕೊರ್ಪೇರು ಬೊಕ್ಕ ನೆನಪುಲ್ಲ ಕಲ್ಪವೇರು ಶಿಕ್ಷಕತ್ತೆ. ಐದಾವರ ಶಿಕ್ಷಕರು ಅವಶ್ಯವಾದ ಓದವೇರು. ಏತು ಶಿಕ್ಷಕರು ಬೊಕ್ಕ ವಿದ್ಯೆದೊಟ್ಟಿಗೆ ಯೋಗ ಉಪ್ಪುಂಡು ಆತು ಶ್ರೇಷ್ಠ ಪದವಿ ಪಡೆಪೇರು. ಆ ವಿದ್ಯೆಡಂತೂ ಯೋಗ ಇತ್ತದೇ ಉಪ್ಪುಂಡು. ಎಂಕ್ಲೆಗ್ ಬ್ಯಾರಿಸ್ಟರ್ ಓದವೇರು ಪಂದ ತೆರಿಯುನೇರು. ಮುಲ್ಪ ಬಾಬನೆ ತೆರಿ ಓದವೇರು. ಆಂಡ ಇನ್ನೆಲ್ಲ ಮರೆತು ಪೋಪೇರು. ದೇಪಂಡ ಪೊಸ ಪಾತೆರತ್ತೆ. ದೇಹನು ನೆನಪು ಮಲ್ಪುನವು ಮಸ್ತ್ ಸಹಜ. ಪದೇ ಪದೇ ದೇಹ ನೆನಪು ಬರ್ಪುಂಡು. ಎಂಕ್ಲು ಆತ್ಮ ಅದುಲ್ಲ ಪನ್ಪುಂಡು ಮರೆತು ಪೋಪೇರು. ಎಂಕ್ಲು ಆತ್ಮಗು ಬಾಬಾ ತೆರಿಪವೇರು. ಎಂಕ್ಲು ಆತ್ಮಲು ಸಹೋದರ ಸಹೋದರ ಅದುಲ್ಲ ಬಾಬಂತು ತೆರಿಯೊಂದೇರು. ಯಾನ್ ಪರಮಾತ್ಮ ಅದುಲ್ಲೆ ಆತ್ಮಗ್ ಕಲ್ಪವೇ. ನಿಕುಲು ನಿಕ್ಲೆನ ಆತ್ಮ ಪಂದು ತೇರಿದು ಬೇತೆ ಆತ್ಮಲೆಗ್ಲ ಕಲ್ಪಲೆ. ಆತ್ಮ ಕೆಬಿರ್ದು ಕೇನುಂಡು ತೆರಿಪವನಾರು ಪರಂಪಿತ ಪರಮಾತ್ಮ ಅದುಲ್ಲೇರು. ಅರೆಗೆ ಪರಮಾತ್ಮ ಪಂದು ಪನ್ಪೇರು. ನಿಕುಲು ಎರೆಗಾಂಡಲ ತೆರಿಪವರು ಪಂದಿತ್ತ ನಿಂದು ಬುದ್ಧಿಡು ಬರಡು. ಎಂಕ್ಲು ಆತ್ಮಡು ಜ್ಞಾನ ಉಂಡು. ಯಾನ್ ಆತ್ಮಗು ಇನ್ನೇನು ತೆರಿಪವನುಲ್ಲೆ. ಯಾನ್ ಬಾಬಾರ್ದು ಪನ್ಪುನೆನ್ನು ಆತ್ಮಗು ತೆರಿಪವೆ ಪಂದು ನೆನಪುಪ್ಪಾಡಿಂದು ಸಂಪೂರ್ಣ ಪೊಸ ಪಾತೆರಾದುಂಡು. ನಿಕುಲು ಬೇತಕ್ಲೆಗ್ ಓದವರು ಬಂದಿತ್ತನ ದೇಹಿ ಅಭಿಮಾನಿ ಓದವಜರು ಮರೆತು ಪೋಪರು. ಇಂದು ಉನ್ನತ ಗುರಿಯತ್ತೆ. ಬುದ್ಧಿಡು ನೆನಪುಪ್ಪುಂಡು. ಯಾನ್ ಆತ್ಮ ಅವಿನಾಶಿಯಾದುಲ್ಲೆ. ಯಾನ್ ಆತ್ಮ ಈ ಕರ್ಮೇಂದ್ರದ ಮೂಲಕ ಪಾತ್ರನ ಅಭಿನಯ ಮಲ್ಪೆ. ನಿಕುಲು ಆತ್ಮಲು ಶೂದ್ರ ಕುಲೊಟ್ಟುಲ್ಲರು. ಇತ್ತೆ ಬ್ರಾಹ್ಮಣ ಕುಲೊಟ್ಟುಲ್ಲರು. ಐದು ಬೊಕ್ಕ ದೇವತಾ ಕುಲೊಟ್ಟು ಪೋಪರು. ಅಲ್ಪ ಪವಿತ್ರವಾಯಿನ ಶರೀರ ದಿಕ್ಕುಂಡು. ಆತ್ಮ ಸಹೋದರ ಸಹೋದರ ಆದುಲ್ಲರು. ಬಾಬಾ ಜೋಕುಲೆಗ್ ಓದವೇರು. ಐದು ಬೊಕ್ಕ ಜೋಕುಲು ಪನ್ಪೇರು. ಎಂಕ್ಲು ಆತ್ಮಲು ಸಹೋದರ ಆದುಲ್ಲ. ಸಹೋದರರಿಗೆ ಓದವೊಂದುಲ್ಲ. ಆತ್ಮಗೆ ತೆರಿಪವಡಾಪುನ ಆತ್ಮನಿ ಶರೀರದ ಮೂಲಕ ಕೇನೋನುಂಡು. ಇಂದು ಮಸ್ತ್ ಸೂಕ್ಷ್ಮ ಪಾತೆರಾದುಂಡು. ಸ್ಮೃತಿಟ್ ಬರ್ಪುಜಿ. ಅರ್ಧ ಕಲ್ಪ ನಿಕುಲು ದೇಹಾಭಿಮಾನೊಡಿತ್ತರಿ. ಈ ಸಮಯಡು ದೇಹಿ ಅಭಿಮಾನಿ ಅವಡಾಪುಂಡು. ನಿಕ್ಲೆನ ಆತ್ಮ ನಿಶ್ಚಯ ಮಲ್ತೊನ್ಲೆ. ಆತ್ಮ ನಿಶ್ಚಯ ಮಲ್ತೊಂದು ಕುಳ್ಳುಲೆ. ಆತ್ಮ ನಿಶ್ಚಯ ಮಲ್ತೊಂದು ಕೇನೊನ್ಲೆ. ಪರಮಪಿತ ಪರಮಾತ್ಮನೆ ತೆರಿಪೇರು ಆಯ್ನಿರ್ದವರನೆ ಹೇಳಿಕೆ ಉಂಡು. ಆತ್ಮ ಪರಮಾತ್ಮರ್ದು ಮಸ್ತ್ ಕಾಲ ಕಳೆಯೊಂದೇರು. ದೂರ ಪೋತೇರು. ಪರಮಧಾಮಡಂತೂ ಓದುಜೇರು. ಮುಲ್ಪನೆ ಬತ್ತದು ಓದವೆ ಬೊಕ್ಕ ಮಾತ ಆತ್ಮಗು ತಮ್ಮ ತಮ್ಮ ಶರೀರ ಉಂಡು. ಈ ಬಾಬಾ ಅಂತೂ ಪರಮಾತ್ಮ ಆದುಲ್ಲೇರು. ಅರೆಗೆ ಶರೀರನೇ ಇಜ್ಜಿ. ಆರ್ನ ಆತ್ಮನ ಪುದರ ಆದುಂಡು ಶಿವ. ಈ ಶರೀರ ಎನ್ನತ್ತು ಯಾನು ಪರಮಾತ್ಮ ಆದುಲ್ಲ. ಎನ್ನ ಮಹಿಮೆ ಬೇತೆಯಾದುಂಡು ಬಂದು ಬಾಬಾ ಗೊತ್ತುಂಡು. ಪ್ರತಿ ಒರಿಯನ ಮಹಿಮೆ ಬೇತೆ ಬೇತೆಯಾದುಪ್ಪುಂಡು. ಪರಮಪಿತ ಪರಮಾತ್ಮ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪಿರು ಬಂದು ಗಾಯನ ಉಂಡತ್ತಿ. ಆರ್ ಜ್ಞಾನಸಾಗರ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೇರು. ಸತ್ಯ ಚೈತನ್ಯ ಆನಂದ ಸುಖ ಶಾಂತಿದ ಸಾಗರ ಆದುಲ್ಲೇರೆಂದು ಬಾಬನ ಮಹಿಮೆಯಾದುಂಡು. ಜೋಕ್ಲೆಗ್ ಬಾಬನ ಸಂಪತ್ತದ ಬಗ್ಗೆ ತೆರಿದುಪ್ಪುಂಡು. ಎಂಕ್ಲ ಬಾಬನ ಕೈತಲ್ ಕಾರ್ಖಾನೆ ಉಂಡು, ಮಿಲ್ಲುಂಡು ಪಂದು ನಶೆ ಪುನತ್. ಬಾಲೆ ಬಾಬನ ಆಸ್ತಿಗೆ ಮಾಲೀಕಾದುಪ್ಪೆ. ಈ ಆಸ್ತಿ ಅಂತೂ ಒಂಜೇ ಸರಿ ತಿಕ್ಕೊಂಡು. ಬಾಬನ ಕೈತಲು ಆ ಆಸ್ತಿಯಿಂದ ಪನ್ಪುನೆನ್ನು ಕೇಂದಿದ್ದಾರೆ. ನಿಕ್ಲ ಆತ್ಮಲು ಅಮರ ಆದುಲ್ಲರು. ಏಪಲ ಮೃತ್ಯು ಪಡೆಪುಜರು. ಪ್ರೇಮದ ಸಾಗರಲಾದುಲ್ಲರು. ಈ ಲಕ್ಷ್ಮೀನಾರಾಯಣರು ಪ್ರೇಮದ ಸಾಗರ ಆದುಲ್ಲೇರು. ಏಪಲ ಪರಸ್ಪರ ಲಡಾಯಿ ಮಲ್ಪುಜರು. ಮುಲ್ಪಂತ ಏತೊಂಜಿ ಲಡಾಯಿ ಮಲ್ಪೇರು. ಪ್ರೇಮಡಂತೂ ನಲ್ಲ ದುಃಖ ಉಂಡು. ಬಾಬಾ ಬತ್ತದ ವಿಕಾರನು ಬಂದು ಮಲ್ಪೇರು. ಅಪಗ ಏತೊಂಜಿ ಪೆಟ್ಟು ತಿನ್ನೋಡಾಪುಂಡು. ಬಾಬಾ ತೀರ್ಪೇರು ಜೋಕ್ಲೆ ಪಾವನಾಲೆ. ಅಪಗ ಪಾವನ ಪ್ರಪಂಚದ ಮಾಲೀಕಾಪರು. ಕಾಮ ಮಾಶತ್ರು ಅದು ನಾಯ್ನಿರ್ದವರ ಬಾಬನ ಕೈತಲ್ ಬನ್ನಗ ಬಾಬಾ ಪನ್ಪೇರು. ಓ ಮಾತ ವಿಕರ್ಮ ಮಲ್ತದರು ಐನು ತೆರಿಪದು ಬುಡ್ಲೆ. ಅಪಗ ಹಗುರ ಅದು ಬುಡ್ಪುಂಡು. ಇಂದೇಟ್ಲ ಮುಖ್ಯವೈನ ವಿಕಾರದ ಪಾತೆರಾದುಂಡು. ಬಾಬಾ ಜೋಕುಲ ಕಲ್ಯಾಣಾರ್ಥವಾದ ಕೇನೂರು ಹೇ ಪತಿತ ಪಾವನ ಬಲ್ಲೆ ಪಂದು ಬಾಬಗ ಪನ್ಪೇರು. ಇದೇ ಪಂಡ ವಿಕಾರುಡು ಪೋಪನಕ್ಲೆಗೆ ಪತಿತೆರನ್ನು ಪನ್ನೋಡಾಪುನು. ಈ ಪ್ರಪಂಚಲ ಪತಿತವಾದುಂಡು. ಮನುಷ್ಯರ್ಲ ಪತಿತಾದುಲ್ಲೇರು. ಪಂಚತತ್ವಲ ಪತಿತವಾದುಂಡು. ಸತ್ಯಗೊಟ್ಟು ನಿಕ್ಲೆಗಾದಿ ತತ್ವಲು ಪವಿತ್ರ ಆದುಪ್ಪುಂಡು. ಈ ಅಸುರಿ ಪ್ರಪ್ತಿವಿಡು ದೇವತೆಲ್ಲ ಛಾಯಲ ಬೂರುಜಿ ಪಂಡ ನೀರೆಲ್ಲ ಬೂರುಜಿ. ಲಕ್ಷ್ಮಿ ಆಹ್ವಾನ ಮಲ್ಪಿರು ಅಂಡ ಮುಲ್ಪ ಬರ್ರೆ ಸಾಧ್ಯನೆ. ಬರುಡು ಬಂದಿತ್ತಂಡೆ ಪಂಚತತ್ವಲು ಬದಲಾವುದು. ಸತ್ಯಯುಗಟ್ಟು ಹೊಸ ಪ್ರಪಂಚ ಇಂದು ಪರತು ಪ್ರಪಂಚವಾದುಂಡು. ಇಂದು ಸಮಾಪ್ತಿ ಆಪನ ಸಮಯ ಆದುಂಡು. ನಲ್ಲ 40,000 ವರ್ಷಲುಂಡು ಬಂದು ಮನುಷ್ಯರು ತೆರಿವೆರು. ಅರೆ ಕಲ್ಪದ ಆಯಸ್ಸು 5,000 ವರ್ಷ. ಐದವರ ಕೇವಲ ಒಂಜಿ ಕಲಿಯುಗ 40,000 ವರ್ಷಲುಪ್ಪೆರ ಎಂಚ ಸಾಧ್ಯ? ಏತೊಂಜಿ ಅಜ್ಞಾನ ಅಂಧಕಾರ ಉಂಡು. ಜ್ಞಾನಜ್ಜಿ ಭಕ್ತಿ ಬ್ರಾಹ್ಮಣರ್ನ ರಾತ್ರಿಯಾದುಂಡು. ಜ್ಞಾನ ಬ್ರಹ್ಮ ಅಂಚನೆ ಬ್ರಾಹ್ಮಣರ್ನ ದಿನವಾದುಂಡು. ಇಂದಿತ್ಯ ಪ್ರತ್ಯಕ್ಷದು ನರತೊಂದುಂಡು. ಏನಿದ ಚಿತ್ರಡು ಮಸ್ತು ಸ್ಪಷ್ಟವಾದ ತುಚ್ಪದಿರು. ಹೊಸ ಪ್ರಪಂಚ ಬೊಕ್ಕ ಪರತ ಪ್ರಪಂಚಗೂ ಅರ್ಧ ಅರ್ಧ ಭಾಗ ಬಂದು ಪನೊಳಿ. ಹೊಸ ಪ್ರಪಂಚಕ್ಕೆ ಹೆಚ್ಚಿನ ಸಮಯ, ಪರತು ಪ್ರಪಂಚಗೂ ಕಡಿಮೆ ಸಮಯ ಕೊರಪುಜೇರು. ಪೂರ್ಣ ಅರ್ಧ ಅರ್ಧ ಭಾಗ ಒಪ್ಪುಂಡು. ಇಂದೆರ್ದು ಕಾಲು ಭಾಗವನ್ನು ಮಲ್ಪೊಲಿ. ಒಂಜಿ ವೇಳೆ ಅರ್ಧ ಅರ್ಧ ಭಾಗನ ಇಜ್ಜಂದಿತ್ತಂಡ ಕಾಲು ಭಾಗ ಮಲ್ಪರೆಗ್ಲಾಪುಜಿ. ಸ್ವಸ್ತಿ ಕೊಡು 4 ಭಾಗ ಮಲ್ತದೇರು. ಎಂಕುಲು ಗಣೇಶ ಪಂದು ಬರೆಪ ಪಂದು ಪನ್ಪೇರು. ಇತ್ತೆ ಜೋಕುಲೆ ತೇರಿದನು ಪರತು ಪ್ರಪಂಚ ವಿನಾಶ ಒಂದುಂಡು. ಎಂಕುಲು ಹೊಸ ಪ್ರಪಂಚಗಾದ ಓದೊಂದುಲ್ಲ. ಹೊಸ ಪ್ರಪಂಚಗಾದ ಎಂಕುಲು ನರರ್ದು ನಾರಾಯಣಪ್ಪ ಕೃಷ್ಣೆಲ ಸಹ ಹೊಸ ಪ್ರಪಂಚ ದಯಾದುಲ್ಲೆ. ಕೃಷ್ಣನಲ ಗಾಯನವಾದುಂಡು. ಕೃಷ್ಣಗ ಮಹಾತ್ಮೆ ಪಂದು ಪನ್ಪೇರು. ದೇಪಂಡ ಇಲ್ಲಿ ಬಾಲೆ ಆದುರ್ಲತೆ. ಎಲ್ಲಿಯ ಚೋಕುಲು ಪ್ರಿಯ ಆದುಪ್ಪೇರು. ಕಿರಿಯರೇನು ಪ್ರೀತಿ ಮಲ್ಪನಾತೆ ಹಿರಿಯರೇನು ಪ್ರೀತಿ ಮಲ್ಪುಜೇರು. ದೇಪಂಡ ಸತೋ ಪ್ರಧಾನ ಸ್ಥಿತಿಯಾದಪ್ಪುಂಡು. ವಿಕಾರದ ದುರ್ಗಂಧಪ್ಪುಜಿ ಮಲ್ಲಕಲಾಯನಗ ವಿಕಾರದ ದುರ್ಗಂಧಪ್ಪುಂಡು. ಜೋಕುಲೆಗೆ ಏಪಲ ಕುದೃಷ್ಟಿ ಬರ ಸಾಧ್ಯಜ್ಜಿ ಕಣ್ಣುಲೆ ಮೋಸ ಮಲ್ಪನಂಚಿನಾದುಂಡು. ಆಯ್ನಿರ್ದವರ ಕತೆಕ್ಲೇಟ್ ತಮ್ಮ ಕಣ್ಣುಲೆನ ದೆತ್ತು ಉಡಿಯರು ಪಂದು ಪನ್ಪೇರು. ಆಂಡ ಇಂಚಿನ ಹೂವೆ ಪಾತೆರಳು ಪೂಜಿ ಏರಿಂಚ ಕಣ್ಣು ನೆಲ ದೆಪ್ಪುಜೇರು. ಈ ಸಮಯಡು ಬಾಬಾ ಮಾತ ಜ್ಞಾನದ ಪಾತಿರನ್ನು ತೆರಿಪೋಯರು. ನಿಖಲೆಗಂತೂ ಜ್ಞಾನದ ಮೂಜಿನ ಕಣ್ಣು ತೆಗೆದು ಆತ್ಮಗ ಆಧ್ಯಾತ್ಮಿಕ ಜ್ಞಾನ ತಿಕ್ಕೊಂಡು ಆತ್ಮಡೆ ಜ್ಞಾನ ಉಂಡು ಎನಡ ಜ್ಞಾನ ಉಂಡು ಬಂದು ಬಾಬಾ ಪನ್ಪೇರು. ಆತ್ಮಗೂ ನಿರ್ಲೇಪ ಬಂದು ಪಂಡ ಸಾಧ್ಯ ಇಚ್ಚಿ ಆತ್ಮನೆಂಜಿ ಶರಣು ಬುಡ್ದು ನಂಜಿ ಶರಣು ದೇತನುಂಡು. ಆತ್ಮ ಅವಿನಾಶಿ ಆದುಂಡು. ಏತಿ ಎಲ್ಲಿ ಆದುಂಡು. ಆಯ್ತು 84 ಜನ್ಮದ ಪಾತ್ರ ಉಂಡು. ಈ ಪಾತ್ರವನ್ನು ಏರ್ಲ ತೆರಿಪೇರು ಸಾಧ್ಯ ಇಚ್ಚಿ. ಅಕ್ಲಂತೂ ಆತ್ಮನೆ ನಿರ್ಲೇಪ ಬಂದು ಪಂಡದು ಬಿಡುಪೇರು. ಆಯ್ನಿರ್ದವರ ಬಾಬಾ ತೆರಿಪೇರು. ಸುರುಕು ಆತ್ಮಾನುಭೂತಿ ಮಲ್ಪತೊನ್ಲೆ ಪ್ರಾಣಿಲು ಒಲ್ಪ ಪೋಪುಂಡು ಪಂದು ಕೆಲವರು ಪನ್ಪೇರು. ಅರೆ ಪ್ರಾಣಿದ ಪಾತ್ರವನ್ನು ಬುಡ್ಲೆ ಸುರುಕು ಆತ್ಮಾನುಭೂತಿ ಮಲ್ತೊನ್ಲೆ. ಯಾನ ಆತ್ಮ ಎಂಚೊಲ್ಲೆ ಏರಾದುಲ್ಲೆ ಬಾಬಾ ಪನ್ಪೇರು. ನಿಕ್ಲನೆ ಆತ್ಮ ಪಂದು ತೆರಿಯೊಂಜಾರು. ಐದವರ ಏನನ್ನು ಎಂಚ ತೆರಿಯೋನರು. ಇದು ಮಾತ್ರ ಸೂಕ್ಷ್ಮ ಪಾತ್ರಗಳು ನಿಕ್ಲು ಜೋಕುಲ ಬುದ್ಧಿಡುಂಡು. ಆತ್ಮಡು 84 ಜನ್ಮದ ಪಾತ್ರ ಉಂಡು. ಐನು ಅಭಿನಯ ಮಲ್ತೊಂದುಪ್ಪೇರು. ಕೆಲವರು ಪನ್ಪೇರು ಡ್ರಾಮುಡು ಮಾತಲ ನಿಗದಿಯಾದುಂಡು. ಐದವರ ಎಂಕ್ಲು ಪುರುಷಾರ್ಥ ಅಂದಲ ದ್ಯಾಗ ಮಲ್ಪೊಡು. ಅರೆ ಪುರುಷಾರ್ಥ ಇಜ್ಜಂದೆ ನೀರ್ಲ ತಿಕ್ಕುಜಿ. ಡ್ರಾಮಾನುಸಾರ ಮಾತಲ ತನ್ನಾತಿಗೆ ತಿಕ್ಕು ನಾವು ಪಂದತ್ತು ಕರ್ಮನಂತು ಅವಶ್ಯವಾದ ಮಲ್ಪೊಡಾಪುಂಡು. ಎಡ್ಡೆ ಅಂಚಿನ ಹಾಲು ಕರ್ಮ ಆಪುಂಡು. ಇಂದಿನ ಬುದ್ಧಿರ್ದು ತೆರೆ ಉಂಡಲಿ ಬಾಬಾ ಪನ್ಪೇರು. ಇದು ರಾವಣ ರಾಜ್ಯವಾದ್ದು. ನಿಂದೆಟ್ಟು ನಿಖಲ್ನ ವಿಕರ್ಮಲು ಕರ್ಮಲು ವಿಕರ್ಮ ಆಪುಂಡು. ಸತ್ಯಗೊಟ್ಟು ವಿಕರ್ಮ ಎರೆ ರಾವಣ ರಾಜ್ಯನೇ ಒಪ್ಪುಜಿ. ಯಾನೆ ನಿಖಲಿಗೆ ಕರ್ಮ ಕರ್ಮ ವಿಕರ್ಮದ ಗತಿನ ತೆರಿಪವೆ. ಅಲ್ಪ ನಿಖಲ್ನ ಕರ್ಮಲು ಅಕರ್ಮ ಆಪುಂಡು. ರಾವಣ ರಾಜ್ಯಡು ಕರ್ಮ ವಿಕರ್ಮ ಆಪುಂಡು. ಗೀತಾ ಪಾಟೀಲ ಸಹ ಏಪಲ ಇಂದೆತ್ತ ಅರ್ಥವನ್ನು ತೆರಿಪೋಜೇರು. ಅಕಲು ಕೇವಲ ಓದುದು ಪನ್ಪೇರು. ಸಂಸ್ಕೃತಡು ಶ್ಲೋಕನು ಓದುದು ಆಯಾ ಭಾಷೆಡು ಅರ್ಥ ಪನ್ಪೇರು. ಬಾಬಾ ಪನ್ಪೇರು ಕೆಲ ಕೆಲವು ಶಬ್ದಲು ಸರಿಯಾದುಂಡು. ಭಗವನ್ ವಾಚ ಉಂಡು. ಅಂಡ ಭಗವಂತೆ ಪಂದು ಏರೆಗೆ ಪನ್ನೋಡಾಪುಂಡು ಪನ್ಪು ನಾವು ಏರೆಗ್ಲ ತೆರಿದಿಸಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗಿದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬೇಹದ್ದುದ ಬಾಬನ ಆಸ್ತಿಗ ಯಾನಾತ್ಮ ಮಾಲೀಕಾದುಲ್ಲೆ. ಎಂಚ ಬಾಬಾ ಶಾಂತಿ ಪವಿತ್ರತೆ ಆನಂದದ ಸಾಗರಾದುಲ್ಲೆ. ರಂಜನೆ ಯಾನಾತ್ಮ ಮಾಸ್ಟರ್ ಜ್ಞಾನ ಮಾಸ್ಟರ್ ಸಾಗರಾದುಲ್ಲೆ. ಇಂದು ನಾಶೆಟು ಪೋಡಾಪುಂಡು. ರಡ್ ಡ್ರಾಮ ಪಂದು ಪುರುಷಾರ್ಥ ಬುಡ್ರ ಬಲ್ಲಿ. ಕರ್ಮನು ಅವಶ್ಯವಾದ ಮಲ್ಪೊಡಾಪುಂಡು. ಕರ್ಮ ಕರ್ಮ ವಿಕರ್ಮದ ಗತಿನ ತಿಳಿದು ಸದಾ ಶ್ರೇಷ್ಠ ಕರ್ಮನೇ ಮಲ್ಪೊಡಾಪುಂಡು. ವರದಾನ ಸಮಯದ ಮಹತ್ವಕ್ಕೆ ತಿಳಿದು ಸ್ವಯಂನು ಸಂಪನ್ನಾದ ಮಲ್ಪನಂಚಿನ ವಿಶ್ವದ ಆಧಾರಮೂರ್ತಿ ಭವ. ಇಡೀ ಕಲ್ಪದ ಸಂಪಾದನೆದ ಶ್ರೇಷ್ಠ ಕರ್ಮರೂಪಿ ಬೀಜನು ಬಿತ್ತುನ 5,000 ವರ್ಷದ ಸಂಸ್ಕಾರದ ರಿಕಾರ್ಡ್ ಜಿಂಜವನ ವಿಶ್ವ ಕಲ್ಯಾಣ ಅತ್ತಂಡ ವಿಶ್ವ ಪರಿವರ್ತನೆದ ಈ ಸಮಯ ನಡ್ತೊಂದುಂಡು. ಒಂಜಿ ವೇಳೆ ಸಮಯದ ಜ್ಞಾನೆತ್ತಿನಕಲು ಸದಾ ಸಹ ವರ್ತಮಾನ ಸಮಯನು ಕಳೆಯುವನು ಅತ್ತಂಡ ಬರ್ಪುನಂಚಿನ ಸಮಯದ ಮಿತ್ತು ಬುಡ್ದು ಬಿಡ್ಬೇರು. ಅಪಗ ಸಮಯದ ಆಧಾರದ ಮಿತ್ತು ಸ್ವಯಂನ ಪುರುಷಾರ್ಥ ಆಂಡ್ ಆಂಡ ವಿಶ್ವದ ಆಧಾರಮೂರ್ತಿ ಆತ್ಮ ಹೂವೆ ಪ್ರಕಾರದ ಆಧಾರದ ಮಿತ್ತು ನಡಪುಜೇರು. ಅಕಲು ಒಂಜಿ ಅವಿನಾಶಿ ಆಶ್ರಯದ ಆಧಾರದ ಮಿತ್ತು ಕಲಿಯುಗಿ ಪತಿತ ಪ್ರಪಂಚದ್ದು ದೂರ ಪೋದು ಸ್ವಯಂನು ಸಂಪನ್ನಾದ ಮಲ್ತೊನ್ನಂಚಿನ ಪುರುಷಾರ್ಥ ಮಲ್ಪೇರು. ಸ್ಲೋಗನ್: ಸ್ವಯಂನ ಸಂಪನ್ನಾದ ಮಲ್ತೊನ್ನೆ ಆಂಡ ವಿಶಾಲ ಕಾರ್ಯಡು ಸದಾ ಸಹಯೋಗಿಯಾದಪ್ಪೇರು. ಅವ್ಯಕ್ತ ಸೂಚನೆ. ಸಂಕಲ್ಪ ಶಕ್ತಿನ ಜಮಾ ಮಲ್ಪಲೆ ಶ್ರೇಷ್ಠ ಸಂಪಾದ ಸೇವೆಗೆ ನಿಮಿತ್ತಾಲೆ. ವರ್ತಮಾನ ಸಮಯದ ಪುರುಷಾರ್ಥಡು ಪ್ರತಿ ಸಂಕಲ್ಪನು ಶಕ್ತಿಶಾಲಿಯಾದ ಮಲ್ಪೊಡಾಪುನು. ಸಂಕಲ್ಪನೆ ಜೀವನದ ಶ್ರೇಷ್ಠ ಖಜಾನೆಯಾದುಂಡು. ಇಂಚಿನ ಖಜಾನೆದ ಮೂಲಕ ಇಂಚಿನ ಬೋಡಾಂಡಲ ಏತು ಬೋಡಾಂಡಲ ಪ್ರಾಪ್ತಿ ಮಲ್ತೊನೊಲಿ. ಅವೇ ರೀತಿ ಶ್ರೇಷ್ಠ ಸಂಕಲ್ಪದ ಮೂಲಕ ಸದಾ ಕಾಲಗಾದು ಶ್ರೇಷ್ಠ ಪ್ರಾರಬ್ಧವನ್ನು ಪಡೆಯಲಿ. ಇಂದೆಕಾದು ಒಂಜಿ ಎಲ್ಯ ಸ್ಲೋಗನ್ ಸ್ಮೃತಿಟ್ ದೀವೊನ್ಲೆ. ಯೋಚನೆ ಮಲ್ತದ್ದು ತೆರಿಯೊಂದು ಮಲ್ಪೊಡು ಬೊಕ್ಕ ಪಾತೆರೊಡು. ಅಪಗನೆ ಸದಾ ಕಾಲಗಾದು ಶ್ರೇಷ್ಠ ಜೀವನವನ್ನು ಮಲ್ತೊನೊಲಿ. ಅಚ್ಚಾ, ಓಂ ಶಾಂತಿ.